ಧರ್ಮ ಸಂರಕ್ಷಣೆಗಾದ ಭೂಮಿಡು ಅವೇತೋ ಅವತಾರ ಪಡೆಯಿನಾರು ದೇವಿ ಆದಿಶಕ್ತಿ. ಅಂಚನೆ ಧರ್ಮೋ ರಕ್ಷತಿ ರಕ್ಷಿತ ಪಂಪಿನ ಪಾತ್ರದ ಪ್ರಕಾರ ಅಧರ್ಮ ಓಲು ಉದ್ಭವ ಆಪುಂಡ ಅವಳು ಧರ್ಮನು ಒರಿಪಾವುನಂಚಿನ ಕಜ್ಜಾ ಒಡುಗೆ. ಅಂಚನೆ ಅಧರ್ಮದ ತಾದಿಪತದ ಬ್ರಾಹ್ಮಣ ಸ್ತ್ರೀ ಗೋಮಾತೆ ಅಂಚನೆ ಲೋಕದ ಎಡ್ಡೆಪುಗಾದ ಹೋಮ ಯಜ್ಞ ಹವನಾದಿಲೆನ ಮಲ್ತೊಂದಿತ್ತಿನ ಋಷಿಮುನಿಕ್ಲೆನ ಸಂಹಾರ ಮಲ್ತೊಂದು ಇತ್ತಿನಂಚಿನ ದುಷ್ಟ ರಕ್ಕಸೆ ದಾರಿಕಾಸುರನ ವಧೆ ಮಲ್ಪೆರಗಾದ ಶಿವದೇವರ್ನ ಮೂಜನೆ ಕಣ್ಣೆರ್ದು ಅರೆನ ಬಲ ಪೊಡೆತ ತೊಡೆತ ಮಿತ್ತು ಬೂರಿನ ಕಣ್ಣ ನೀರಿದ ಪನಿ ಕುರುವಾದ ದುಷ್ಟ ದಾರಿಕಾಸುರನ ಸಂಹಾರಗಾದ ಉದ್ಭವ ಆಯ್ನಂಚಿನ ಶಕ್ತಿಯೇ ಕಾಳಿ ಸ್ವರೂಪಿನ್. ಶಿವದೇವರ್ನ ನುಡಿತ ಪ್ರಕಾರ ದುಷ್ಟ ದಾರಿಕಾಸುರನ ವಧೆ ಮಲ್ತದು ಚಿರುಂಬಾ ಭಗವತಿಯಾದ ಭಕ್ತರನ ಬೇನೆ ಬೇಜಾರನ್ನ ಮಾಜಾಯರು. ಇತ್ತ ನಿಖಲ ತುಂಬಕ್ತ ನೃತ್ಯ ರೂಪಕ ಭಗವತಿ ಮಹಿಮೆ. ಭಗವತಿ ಮಹಿಮೆ ಭಗವತಿ ನ ಮಹಿಮೆ ಭಗವತಿ ಮಹಿಮೆ ಭಗವತಿ ನ ಮಹಿಮೆ ಪೂಜಿಲೋ ಕೊಡು ಸತ್ಯ ನುರಿದು ಬೆಳಗು ನಾ ಮಹಿಮೆ ಭಗವತಿ ನ ಮಹಿಮೆ ಪೂಜಿಲೋ ಕೊಡು ಸತ್ಯ ನುರಿದು ಬೆಳಗು ನಾ ಮಹಿಮೆ ಭಗವತಿ ನ ಮಹಿಮೆ ಭಗವತಿ ಮಹಿಮೆ ಅಪ್ಪೆ ಭಗವತಿ ನ ಮಹಿಮೆ ಈ ಮಹಿಮೆ ಅಪ್ಪೆ ಭಗವತಿ ನ ಮಹಿಮೆ ಶಿವನ ನುಡಿಯರ ಗುಳಿಗ ನೊಟ್ಟುಗು ಶಕ್ತಿ ಪಗರಿಯರು ಭೂಮಿಡು ಭಕ್ತಿ ಪುಟ್ಟಯರು ಶಿವನ ನುಡಿಯರ ಗುಳಿಗ ನೊಟ್ಟುಗು ಶಕ್ತಿ ಪಗರಿಯರು ಭೂಮಿಡು ಭಕ್ತಿ ಪುಟ್ಟಯರು ಸಾರ ಜನಮನಿ ಕಷ್ಟ ಬೇನನ್ ಮಾಜಯೀನಾರು ಬಾಳ್ವೆಗೆ ತುಲ್ಪು ತೋಜಯರು ಸಾರ ಜನಮನಿ ಕಷ್ಟ ಬೇನನ್ ಮಾಜಯೀನಾರು ಬಾಳ್ವೆಗೆ ತುಲ್ಪು ತೋಜಯರು ಅಪ್ಪೆ ಭಗವತಿಯೀರು ಭಗವತಿ ಮಹಿಮೆ ಅಪ್ಪೆ ಭಗವತಿ ನ ಮಹಿಮೆ ಭಗವತಿ ಮಹಿಮೆ ಅಪ್ಪೆ ಭಗವತಿ ನ ಮಹಿಮೆ ಗಣಪತಿಗುಂ ಹವಾಮಹೇ ಕವಿಂ ಕವೀನಾಮುಪಮಶ್ರವತ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾಂ ಬ್ರಹ್ಮಣಸ್ಪತ ಆನಶೃಣ್ವನ್ನೋತಿಭಿಃ ಸೇದಸಾದನಂ ಏಕದಂತಾಯ ವಿದ್ಮಹೇ ವಕ್ರತುಂಡಾಯ ಧೀಮಹಿ ತನ್ನೋ ದಂತೆ ಪ್ರಚೋದಯಾತ್. ಗುರುರ್ಬ್ರಹ್ಮ ಗುರುರ್ವಿಷ್ಣುರ್ ಗುರುರ್ದೇವೋ ಮಹೇಶ್ವರಃ ಶ್ರೀ ಗುರವೇ ನಮಃ. ಮುಜಿ ಲೋಕನೆ ಆಳಿದೆ ಯಾನು ದಾರಿಕಾಸುರೆ ಬ್ರಹ್ಮದೇವರಡ ಬ್ರಹ್ಮ ತಂಡನೆ ಬರವಾದ ಪಡೆದು ಮರಣನೆ ಕೆಂದಿನ ಯಾನು ಎನ್ನ ಕಣ್ಣೆದುರೇ ಯಾಗ ಮಲ್ತೊಂದುಳ್ಳರ ಆಧಾರಂ ಸರ್ವ ನಾರಾಯಣ ನಾರಾಯಣ. ದಾರಿಕಾ
ದಾರಿಕಾಸುರ ದಾದ ಮಂತೊಂದುಲ್ಲ ದಾದ ಒಂದು ಅನ್ಯಾಯ. ಭಗವತಿ ಮಹಿಮೆ ಅಪ್ಪ ಭಗವತಿನ ಮಹಿಮೆ, ಭಗವತಿ ಮಹಿಮೆ ಅಪ್ಪ ಭಗವತಿನ ಮಹಿಮೆ. ಭಗವತಿ ಮಹಿಮೆ ಅಪ್ಪ ಭಗವತಿನ ಮಹಿಮೆ, ಭಗವತಿ ಮಹಿಮೆ ಅಪ್ಪ ಭಗವತಿನ ಮಹಿಮೆ. ಪೂಜಿಲೋ ಕೊಡು ಸತ್ಯ ನುರಿತಿದು ಬೆಳಗು ನಾ ಮಹಿಮೆ ಅಪ್ಪ ಭಗವತಿನ ಮಹಿಮೆ. ಪೂಜಿಲೋ ಕೊಡು ಸತ್ಯ ನುರಿತಿದು ಬೆಳಗು ನಾ ಮಹಿಮೆ ಅಪ್ಪ ಭಗವತಿನ ಮಹಿಮೆ. ಭಗವತಿ ಮಹಿಮೆ ಅಪ್ಪ ಭಗವತಿನ ಮಹಿಮೆ, ಭಗವತಿ ಮಹಿಮೆ ಅಪ್ಪ ಭಗವತಿನ ಮಹಿಮೆ. ನಾರಾಯಣ ನಾರಾಯಣ ನಮಃ ಶಿವಾಯ ನಮಃ ಶಿವಾಯ. ಸಕಲ ಲೋಕಜ್ಞಾನಿ ಆಯ್ನ ಪರಮಶಿವದೇವರೆಡ ತ್ರಿಲೋಕ ಸಂಚಾರಿ ನಾರದನ ಉಡಲ ಬೆನೆದನು. ಸೃಷ್ಟಿಕರ್ತೆ ಬ್ರಹ್ಮದೇವರೇನೆ ಭಜನೆ ನಡೆಸುತ್ತಿದ್ದು ಓಡಾಪಿನವರನ್ನು ಪಡೆಯುವುದು ಇಡೀ ಮೂಜಿಲೋಕಗೆ ಕಂಟಕೆಯಾದ ಮೆರೆಯೊಂದುಳ್ಳಿ ದುಷ್ಟ ದಾರಿಕಾಸುರಿ ಅಯನ ವದೆಗಾದು ಸರಿಯಾಯಿನ ತಾದಿ ತೋಜಾದು ಕೊರಲೆ ಪಾರ್ವತಿ ರಾಮನ. ಲೋಕಜ್ಞಾನಿಯಾಯಿನ ಯಾನು ಇದನ್ನ ಬೇಣಿದ ಪಾತ್ರವು ಕಿವಿಯಾರಿಕೆಯುಂಡೆ ಬ್ರಹ್ಮನ ಹೊರಬಲಟು ಅಹಂಕಾರಡು ಮೆರೆಯುವುದು ಪುನಃ ದುಷ್ಟ ದಾರಿಕಾಸುರನ ವಧೆಗೆ ಗಾಳಿ ಸ್ವರೂಪದ ಶಕ್ತಿ ಮುಖ್ಯ ಪಂಪಿನ ಪಾತ್ರ ಇಂಕ ಗೋಚರವಾದ ಎನ್ನ ಮುಜನೆ ಕಂಡು ಬೇಜಾರದ ಕಣ ನೀರು ದೊರೆಯುವುದು ಮದ ಮಚ್ಚರಡು ಮೆರೆಪಿನ ದುಷ್ಟರಿನ ದರ್ಪ ಪೊಲಿತು ಲೋಕದ ಎಡ್ಡೆಪ್ಪು ಉಂಡು ಮಲ್ಪುನ ದಿಟ್ಟಿ ತೋಜುನ ಸಮಯ ಕೈತಲಾಂಡು. என்ன ഈ സൃഷ്ടിക്ക് ഈരേ കാരണಕರ್ತರದಲ್ಲ தெரியுണ്ട്. தாய் எனது ಸೃಷ್ಟಿ ಮಾಡ್ತಾರೆ ಬಂಡಿ ಪಾತ್ರದಲಕ್ಕ ನಡಪಾದು ಕೊಡ್ಬೆ ಎನ್ನ ತಾವಡಾಯಿನ ಕಚ್ಚದಾದ ಬಂದು ಪರ್ವರೆ ಈಗ ಬಲ್ಲೆ. ನಿನ್ನ ಸೃಷ್ಟಿದ ಬಿರುವುದು ಮುಂಜಿ ಎಟ್ಟೆ ಕಾರ್ಯ ಉಂಡು ಭೂಲೋಕಡು ದರ್ಪಡು ಮೆರೆಯುವುದು ಪುನಃ ದುಷ್ಟ ದಾರಿಕಾಸುರನ ಸಂಹಾರ ಆವು. ನಿನ್ನ ಈ ಭದ್ರಕಾಳಿ ರೂಪನು ಹಿಡಿದು ಹೊರ್ಲ ರೂಪದ ಭಗವತಿಯಾದ ಇತ್ತನೇ ಭೂಮಿಯಪ್ಪನ ಮಟ್ಟಿಲ್ಗೆ ಜೊತೆಗೆ ಅಲ್ಪ ಎಣ್ಣ ಗಣವಾಯಿನ ಶಿವದೂತೆಗಳಿಗೆ ಉಳ್ಳಿ ಅಯನ ಒಟ್ಟು ಸೇರಿಕೆಡಿ ದಾರಿಕಾಸುರನ ವಧೆ ಮಲ್ಪು. ದುಂಬುಗು ನಾನಾ ತರದ ಪುಗರ್ತ್ಯದ ಪುದರಡಿ ಕಾರ್ಮಿಕದ ದೇವಿಯಾದ ಮುಂದೆ ಸಮಾಜದ ಮೂಲ ದೇವಿಯಾದ ಕಷ್ಟ ನಷ್ಟ ಬೇನೆ ಬೇಜಾರು ಮಾಜಾದ ಭಕ್ತರನ್ನು ಕೆಂಡದ ಬರ್ಸಗ ಗರ್ಭದ ಕೊಡೆಯಾದ ಕಾಪುದೀದು ಕಾತು ಬತದು ಚೀರುಂಬ ಭಗವತಿಯಾದ ಭೂಲೋಕಡು ನಿನ್ನ ಕಾರ್ಮಿಕನು ಧ್ವಜಾಲ. ಭಗವತಿ ಮಹಿಮೆ ಅಪ್ಪ ಭಗವತಿನ ಮಹಿಮೆ, ಭಗವತಿ ಮಹಿಮೆ ಅಪ್ಪ ಭಗವತಿನ ಮಹಿಮೆ. चषकं रक्तोत्पलं बिभ्रतीं सौम्यां रत्नघटस्थरक्तचरणं
ಸೃಷ್ಟಿಕರ್ತೆಯಾಯಿನ ಈಶ್ವರ ದೇವರನ ಪಾತ್ರದ ಪ್ರಕಾರ ಭೂಮಿಗೆ ಚತ್ತದ ಬರ್ತಾರೆ. ಅರನ ಎಡ್ಡೆಪುದ ವಿಚಾರನು ಏನ ಮಲ್ತೊಂದು ಅರನ ದೂತೆಯಾಯಿನ ಗುಳಿಗೆನ ನಾಡೊಂದು ಉದಯಕುಲ ಅರಣ್ಯನ ಸೇರಿದಾಂಡೆ. ನನ್ನ ನಾಡೊಂದು ಪೋಯರಾಪುಜಿ ಕಣ್ಣು ದಿಟ್ಟಿಗಿಲ ತೋಜುಜಿ ಆಯನ ಪುದರಿಡೇ ಲೆಪ್ಪುವೆ. ಗುಳಿಗ ಆದಿಮೇದಾಳ ಶಿವಾಂಶ ಗುಳಿಗ ಆದಿಮೇದಾಳ. ಏನು ಎಡ್ಡ ನಿತ್ಯದ ಬರ್ತಡೆ ಎನ್ನ ಪುದರ್ಲೆತ್ತಿದೆ ಎನ್ನ ನಿತ್ಯದ ಹಾಲು ಮಲ್ತಿನ ಸ್ವರ ಏರಿ ನಾವು ಏರಿ ಆತ್ತ ಗಟ್ಟಿ ಸ್ವರಟ್ಟು ಲೆಪ್ಪುನ ಹುಲು ಎತ್ತು ಪೊರ್ಲ ಸಿರಿ ಮೋನೆ ಅವಳ ಈ ಕಾಡ ನಡುಟ್ಟು ಒತ್ತಿಗೆ ಉಂತೊಂದಲೆ ತೋದನೋ ಮಾಯಾದಿಟ್ಟಿ ಕೊಟ್ಟಿ ಸೊರಟ್ಟು ಏನನ್ನು ಲೆತ್ತಿನಾಲು ನಿದ್ರೆ ಹಾಲು ಮಲ್ತಿನಾಲು ಬೇತ ಏರ್ಲಾತ್ತೆ ಈ ಪೊರ್ಲ ರೂಪದ ಸುರ ಸುಂದರಿ ಏನನ್ನು ಎಚ್ಚರ ಮಲ್ತಿನಾಲು ಏರಿ ಈ ಕಾಡದ ನಡುಟ್ಟು ಒತ್ತಿಗೆ ಉಂತೊಂದಿಲ್ಲ ದಾದಾವುಡು ಏರಿ ಈ ಗುಳಿಗಡನೆ ನಿನ್ನಗೊಬ್ಬ ಏರಿ ಅಮಸರ ಮಲ್ಪಡ ಆದಿಮೇದಾಳ ಶಿವದೂತ ಗುಳಿಗೆ ಅತ್ತಾಯಿ ಅಂದಿ ಎನ್ನ ಬಗ್ಗೆ ತಿಳಿದಿಲ್ಲ ಇತ್ತು ಧೈರ್ಯ ಎನ್ನ ತಿಟ್ಟಿದ ಎದುರೇ ಸ್ವರಯರಾಯನ ಈ ಏರಿ ಸಮಾಧಾನ ಗುಳಿಗ ಯಾನು ಶಿವದೇವೇರ್ನ ಸಂಕಲ್ಪಡಿ ಸೃಷ್ಟಿಯಾಯಿನ ಮಾಯೆ ಶಿವದೇವೇರ್ನ ಆಜ್ಞದ
ಪ್ರಕಾರ ನಿನ್ನ ಒಟ್ಟು ಸೇರಿಕೆಡು ದುಷ್ಟಯಾಯಿನ ದಾರಿಕಾಸುರನ ಸಂಹಾರ ಆವುಡು ಪನ್ಪಿನ ಉದ್ದೇಶಡು ಈ ಭೂಮಿಗೆ ಬತ್ತ ಸೇರ್ದೆ ಯಾನೆ ಚಿರುಂಬಾ ಭಗವತಿ. ಏಯ್, ಸರಿಯಮ್ಮ ತೆರಿಯಂದೆ ಎರಡನೇ ಎದುರು ಬಾತೆರಿಯ ಎನ್ನೆರ್ದು ದಾದಾವುಡು ಅರೆನ ಅಜ್ಜದ ಪ್ರಕಾರನೇ ಈರನ ಒಟ್ಟುಗು ಯಾನುಳ್ಳ ನಂಬಿನ ಕುಲೆಗೆ ಇಂಬುನು ಕೊರ್ದು ದುಷ್ಟರನ ಬಾಳಗ ಗುಳಿಗೆ ಅದಿಟ್ಟಿದ್ದು ಸಂಹಾರ ಮಲ್ಪವೆ ಈರನ ಒಟ್ಟುಗು ಯಾನುಳ್ಳ. ಭಗವತಿ ಮಹಿಮೆ ಅಪ್ಪೆ ಭಗವತಿನ ಮಹಿಮೆ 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 ಪೂಜಿಲೋ ಕೊಡು ಸತ್ಯ ನುರಿತಿದು ಬೆಳಗುನ ಮಹಿಮೆ ಅಪ್ಪೆ ಭಗವತಿನ ಮಹಿಮೆ ಪೂಜಿಲೋ ಕೊಡು ಸತ್ಯ ನುರಿತಿದು ಬೆಳಗುನ ಮಹಿಮೆ ಅಪ್ಪೆ ಭಗವತಿನ ಮಹಿಮೆ ಭಗವತಿ ಮಹಿಮೆ ಅಪ್ಪೆ ಭಗವತಿನ ಮಹಿಮೆ ಭಗವತಿ ಮಹಿಮೆ ಅಪ್ಪೆ ಭಗವತಿನ ಮಹಿಮೆ. ದಾದ ಒಂದು ವಿಚಿತ್ರ ಇತ್ತು ನೆಟ್ಟದು ಒಂದಿನ ಉಲ್ಕೆ ವಿಚಿತ್ರ ಆರ್ಭಟ ಬ್ರಹ್ಮಡ ಪಡೆಯಿನ ಬ್ರಹ್ಮದಂಡಲ ತೋಜಂದಾಂಡಿ ದಾದನ ಮೋಸದ ಬಲೆ ಬೀಜೊಂದುಂಡು ಮುಖ್ಯನ ಕಳೆ ಉಂಡೆ ಎನ್ನ ಒಟ್ಟಿಗೆ ಇದ್ದಿನ ಸೈನ್ಯನ ಕಳೆ ಉಂಡೆ ಏನು ಎನ್ನ ಪಾಲಿಗೆ ಶಕ್ತಿದ ಗಾಳಿ ಬೀಜ ಅವನು ಏರಾ ಗುಳಿಗೆಲ್ಲ ಭಗವತಿಲಗೆ ಎನನೇ ಲಟಾಯಿಗಿಲೆ ಇದ್ದೀರಿ ಏರವು ಲೆಪ್ಪುನು ಮೂಜಿ ಲೋಕನೇ ತಿರ್ಗಾಯಿನ ಎನ್ನ ಶಕ್ತಿ ಪುನಃ ಒಕ್ಕ ಈ ಶಕ್ತಿಗೆ ಪೋಡಿವೆನಾ ಇಚ್ಚಿ ಒಂದು ಪೂರ ಲೆಕ್ಕಗಿಚ್ಚಿ ಏರೇ ಆವಡಿ ಅಕ್ಕುಲೆಗೆ ಎದುರಾದು ಉಂಟುದು ಎನ್ನ ಶಕ್ತಿ ತೋಜವೆ ಒಪ್ಪೆ ತೂಕ ಎನ್ನ ಎದುರೇ ಅಕ್ಕುಲೆನ ದರ್ಪಣ ಪೋಪೆ ತೂಕ ಎಲ್ಲ ದುಷ್ಟ ದಾರಿಕಾಸುರ ಅಹಂಕಾರಡು ಮೇಪುನ ದರ್ಪ ಬಿಡು ಈತ ನೆಟ ಬ್ರಾಹ್ಮಣ ಸ್ತ್ರೀ ಗೋಮಾತೆ ಋಷಿ ಮುನಿಕ್ಲೆನು ಸಂಹಾರ ಮಲ್ತ ಇನಿ ನಿಕ್ಕು ಅಂತ್ಯಕಾಲ ಮೂಜಿ ಲೋಕನ ಕಾಪುನರನ ಮಗಲಾದ ನಿನ್ನ ಸಂಹಾರಗ ಅಣಿಯಾದ ಬತ್ತಿನಾಲು ಯಾನೆ ನಿನ್ನ ಪಾಲದ ಯಮ ಸ್ವರೂಪಿಣಿ ಚಿರುಂಬಾ ಭಗವತಿ. ಅವ್ವೇತೋ ಇಂದ್ರಾದಿ ದೇವತನಕ್ಲೆ ಬೆರಿಪತ್ತದು ಯುದ್ಧಡು ಗೆಂದಿನಯ ಯಾನು ಒಕ್ಕ ಹೊನ್ನ ರೂಪದ ಈ ವಾಲಕ್ಕ ಅಹುಲ ಪೊಣ್ಣು ಈ ತೆರಿಯೋನು ನಿನಡ ಪಾತ್ರದ ಸಮಯ ಕಳಪಿನ வந்து யானதாத பந்து நிக்கு இத்தனை கரிப்பாவ.
ಹೆಚ್ಚಿನ ದಾರಿಕಾಸುರನು ಸಂಹಾರ ಮಲ್ಪರೆ ಎನ್ನ ಬೇತೆ ಬೇತೆ ರೂಪನು ಯಾನು ತೋಜ ಪಶುವಾದ ಈ ಭತ್ತ ಯಾನು ಬಿಲಿಯಾದ ನಿನ್ನ ಬೆರಿ ಪತ್ತಿ ಇತ್ತ ಕೋರಿಯಾದ ಭತ್ತನ ಈ ಸ್ವಲ್ಪ ಎಂಚ ರೂಪ ಪಡೆದಲ್ಲ ನಿನ್ನ ಗರ್ವ ದರ್ಪ ಅಹಂಕಾರಗ ಮರ್ತದಾದ ಎಂಕ ತರಿವು ನೀನಾನು ಸಂಹಾರ ಮಲ್ತು ಭೂಲೋಕದ ಜನಮಾನಿಲೆಗ ಸತ್ಯನು ತೆರಿಪಾದ ಕೊರ್ಪ ಕಷ್ಟ ಬೇನೆನು ಮಾಜಾದ ಕೊರ್ಪ
ದೋಜಲಿ ನೀ ಉಗ್ರ ರೂಪ ಕೈ ಮುಗಿದು ಸುಗಿತಲನೆ ಕಳೆವು ಪಾಪ ಕಳೆವು ಪಾಪ ಸುರನ ಬದೆ ಮಲ್ತರ್ ಪುರ್ಲಗುವುದು ಕಷ್ಟ ನಷ್ಟ ಮಾತಾದು ಹೀರಕಾಮೋದು ತಾರಿಕಾಸುರನ ಬದೆ ಮಲ್ತರ್ ಪುರ್ಲಗುವುದು ಕಷ್ಟ ನಷ್ಟ ಮಾತಾದು ಹೀರಕಾಮೋದು ಮುಜಿಲೋ ಬಲ್ಕು ಹೀರೆ ಕಾಳಿಯಮ್ಮ ಮುಜಿಲೋ ಬಲ್ಕು ಹೀರೆ ಕಾಳಿಯಮ್ಮ ಕಾಪುದೀದ್ ಕಾತೋನು ವೇರ ಭಗವತಿ ಅಮ್ಮ ಕಣ್ಣಿಗೆ ದೋಜಲಿ ನೀ ಉಗ್ರ ರೂಪ ಕೈ ಮುಗಿದು ಸುಗಿದಲನೆ ಕಳೆವು ಪಾಪ ತಾರಿಕಾಸುರನ ವಧೆ ಮಲ್ತು ಭೂಲೋಕೊಡು ನಂಬಿನ ಭಕ್ತರಿಗೆ ಆಸರೆ ಅದು ಚಿರಂಬ ಭಗವತಿಯಾದ ತನ್ನ ಕಾರ್ಮಿಕ ಮೆರೆ ಒಂದು ಕಷ್ಟ ಕಾರ್ಪಣ್ಯದ ಲೆಪ್ಪೋಲೆಗೆ ಒಕ್ಕೊನೊಂದು ಅಭಯದ ಕರುಣಾಮಯಿಯಾದ ಭೂಮಿಡು ಚಿರಂಬ ಭಗವತಿಯಾದ ಪೊರ್ಲ ಪೊಲಿಕೆನ ಬೆಲಗಾದ ಆರಾಧನೆ ಪೂಜೆ ಪುರಸ್ಕಾರಡು ದೇವಿ ಐಸಿರಿಡು ಮೆರೆಯೊಂದುಲ್ಲೇರು ಆಡ ಮಂಜೇಶ್ವರದ ಅರಸು ಡ್ಯಾನ್ಸ್ ಅಕಾಡೆಮಿದ ತಂಡದಕಲು ಬಾರಿ ಪೊರ್ಲುದ ಭಗವತಿ ಮಹಿಮೆ ಪನ್ಪುನಂಚಿನ ನೃತ್ಯ ರೂಪಕೊಂಡು ವೇದಿಕೆಡು ಪ್ರದರ್ಶನ ಮಾಡ್ತೇರು ಮಕ್ಕಳಿಗೊಂದು ಜೋರದ ತಾಟಿ ಬರಡು ಜೋರ್ಡು ಅಭಿನಂದಿಸಾಲೆ ಭಗವತಿ ಮಹಿಮೆ ಪನ್ಪುನಂಚಿನ ಒಂಜಿ ನೃತ್ಯ ರೂಪಕೊಂಡು ಬಾರಿ ಪೊರ್ಲುಡು ವೇದಿಕೆಡು ಪ್ರದರ್ಶನ ಮಾಡ್ತೇರು ಮಕ್ಕಳಿಗೆ ಸಮಿತಿದ ಮಹಿಳಾ ಬಳಗದ ಕ್ಲಿರ್ದು ಶಾಲು ಪಾಡ್ದು ಸ್ಮರಣಿಕೆ ಕೊಡ್ದು ಅಭಿನಂದನೆ ವೇದಿಕೆಡು ಸಮಿತಿದ ಪ್ರಮುಖರು ಮಾತಾಡೋಲ್ಲೇರು ಸುಜಾತ ಲೋಕೇಶ್ ಶೆಟ್ಟಿ ಉಲ್ಲೇರು ವಿಜಯಕ್ಕ ಉಲ್ಲೇರು ಚಿದಾನಂದ ಪೂಜಾರಿ ಮಡ್ಯಾರ ಅಧ್ಯಕ್ಷರು ಉಲ್ಲೇರು ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಸಂತೋಷ್ ಶೆಟ್ಟಿ ಉಲ್ಲೇರು ವಿಜಯಕ್ಕ ಉಲ್ಲೇರು